ಇನ್ನು ಬಂಟ್ವಾಳ ತಾಲೂಕು ಪುರಾಣ ಪ್ರಸಿದ್ಧ ಮಹತೋಬಾರ ಕಾರಿಂಜ ಶ್ರೀ ಕಾರಿಂಜೇಶ್ವರ ದೇವಸ್ಥಾನದಲ್ಲಿ ಆಟಿ ಅಮಾವಾಸ್ಯೆ ಪ್ರಯುಕ್ತ ತೀರ್ಥ ಸ್ನಾನ ವಿಶೇಷ ಉತ್ಸವ ಜರುಗಿತು. ಈ ದೇವಸ್ಥಾನದ ದಕ್ಷಿಣ ಭಾಗದ ತಡದಲ್ಲಿರುವ ಗದಾ ತೀರ್ಥವೆಂಬ ಸರೋವರದಲ್ಲಿ ಅನಾದಿ ಕಾಲದಿಂದಲೂ ಆರೋಗ್ಯ ಸಮೃದ್ಧಿಯ ಸಂದೇಶ ಸಾರುವ ಆಟಿ ಅಮಾವಾಸ್ಯೆಯಂದು ಭಕ್ತಾದಿಗಳು ಹಾಗೂ ವಿಶೇಷವಾಗಿ ನವದಂಪತಿಗಳು ಇಲ್ಲಿ ಪುಣ್ಯ ಸ್ನಾನ ಮಾಡಿ ಪಾರ್ವತಿ ಪರಮೇಶ್ವರರಿಗೆ ಪೂಜೆ ಸಲ್ಲಿಸಿ ಇಷ್ಟಾರ್ಥ ಈಡೇರಿಸಿಕೊಳ್ಳುವ ಸಂಪ್ರದಾಯವಿದೆ. ಈ ನಿಟ್ಟಿನಲ್ಲಿ ಇಂದು ಬೆಳಗ್ಗೆ 4 ಗಂಟೆಯಿಂದ ಹಾಳೆ ಮರದ ಕಷಾಯ ವಿತರಣೆ ನಡೆಯಿತು. ವರ್ಷೋಡು ಮೂಜಿ ಜಾತ್ರೆ ಎಂದೇ ಪನೋಡು ಆಪುಂಡು. ಒಂಜಿ ಆಟಿ ಅಮಾವಾಸ್ಯೆ, ಬೊಕ್ಕೊಂಜಿ ಲಕ್ಷ ದೀಪೋತ್ಸವ, ಬೊಕ್ಕೊಂಜಿ ವರ್ಷಂ ಪ್ರತಿ ನಡಪುನ ಚಿತ್ನ ಶಿವರಾತ್ರಿದ ಕಾರ್ಯಕ್ರಮ. ಅಂಚಾದ್ ಈ ಕಾರ್ಯಕ್ರಮಡ್ ಈ ಊರ್ದಕ್ಲೆಲ ಅಂಚನೆ ಇಂದು ಎಂಕಲ್ನ ಜಾತ್ರೆ, ಎಂಕಲ್ನ ದೇವೆರು ಆ ಅಭಿಮಾನ ಪುಟ್ಟುನ ಚಿತ್ನ ವ್ಯವಸ್ಥೆಲು ಇತ್ತೆ ಹೆಚ್ಚಿಗೆ ಆದ್ ಪೋವೊಂದುಂಡು. ಸ್ಕಂದ ಪುರಾಣ ಆಧಾರಿತವಾದ ತೂಪುಣಂದಾಂಡ ಕೃತಯುಗೊಟ್ಟು ಗಜಾಸುರೆ ಪನ್ಪಿನ ಚಿತ್ತನ ರಕ್ಕಸನ್ ದೇವಲೋಕ ದಾಲಿ ಮಲ್ತೆ ದೇವೇಂದ್ರ ಆದಿಲು ಈಶ್ವರ ದೇವರ ದೂರು ಕೊರಿಯರು ಬ್ರಹ್ಮನ ವರೈತನಾಯಗ್ ಆಯನ್ ಕೆರಿಯರ್ ಈಶ್ವರ ದೇವರ ಪಂಡಾಯಗ್ ಮೋಕ್ಷ ಕೊರಿಯರ್ ಆ ಪೊರ್ತುಡು ಎನ್ನ ಪುದರ ಶಾಶ್ವತವಾದ ಒರಿಯೋಡು ಒಂದು ಪಂಡೆಗೆ. ಅಪ್ಪಗ ಈಶ್ವರ ದೇವರು ಕೈಲಾಸ ಬುಡ್ದು ಈ ಜಾಗಡ್ ಈ ಗುಡ್ಡೆಡ್ ಬತ್ತದು ಆಯನ್ ಕೆರಿಯರ್ ಅಪ್ಪಗ ಆಯ ಮೋಕ್ಷಕ್ಕೆ ಎನ್ನ ಪುದರ ಶಾಶ್ವತವಾದ ಒರಿಯೋಡು. ಅಪ್ಪಗ ಈ ಗುಡ್ಡೆ ನಮ್ಮ ದೂರ ತೋನಗ ಒಂಜಿ ಗಜತ್ತ ಆನೆದ ಮೋನೆದ ಆಕೃತಿಡುಂಡು. ಅಂಚ ಅದು ಎನ್ನ ಪುದರ ಶಾಶ್ವತವಾದ ಒರಿಯೋಡು ಪನ್ಪ ಉದ್ದೇಶಡ್ ನೆಕ್ ಗಜರಾಟ್ ಪನ್ಪುನ ಪುದರ್ ದೀಯರು. ಅಂಚನೆ ಇಂದು ಗಜರೂಪೊಡೆ ಬಣ್ಣ ಆನೆದ ರೂಪೊಡೆ ತೋಜು ಲೆಕ್ಕ ಮಲ್ತೇರು. ಈಶ್ವರ ದೇವರೇ ಆ ಕೈಲಾಸನ ಬುಡ್ದು ಮುಲ್ಪ ಬತ್ತದ ಉಂತು ನಿರ್ದಾವರೆ ಆರ್ನ ಭೀಕರವಾಯಿನ ಯುದ್ಧದ ಸ್ಥಿತಿಟ್ಟು ಈ ಗಿರಿಟ್ಟು ಮಲ್ತ ನಿರ್ದ ನೆಕ್ ರುದ್ರಗಿರಿ ಪನ್ಪಿನ ಪುದರ್. ಐದು ಬೊಕ್ಕ ತ್ರೇತಾಯುಗಕ್ಕೂ ಬತ್ತನ್ನಾಡ ವಾನರರನ್ನು ಪೂರ ಸೇರೊಂದು ರಾಮದೇವರು ಪೋನಗ ಈ ದೇವ ಗಿರಿನ ತೊಯ್ಯರು ಸೀತಾದೇವಿ ತಿಕ್ಕೇರನ್ನಾಡ ಪಿರೊರ ಈ ಕ್ಷೇತ್ರಕ್ಕೆ ಸಂದರ್ಶನ ಮಲ್ಪ ಪಂಡರಿಗೆ. ಅಂಚ ವಾನರ ಸಮೂಹನ ಸೇರೊಂದು ಬತ್ತದು ಈ ಕ್ಷೇತ್ರಡ್ ಸೀತೆನು ಲೆತ್ತೊಂದು ಬತ್ತೇರು ಮಾತ್ರತ್ತು ಆರು ಹೆಬ್ಬೆಟ್ಟನು ಊರಿನಂಚಿತ್ತನ ಉಂಗುಷ್ಟ ಊರಿನಂಚಿತ್ತನ ತೀರ್ಥಲ ನಿಕ್ಕ ಸಾಕ್ಷಿ ಆದುಂಡು. ಎಡುಕ ವನವಾಸ ಬಣ್ಣಗ ಭೀಮಿ ಈಶ್ವರ ದೇವರನ್ನು ಸ್ತುತಿ ಮಲ್ತದು ಪಿರ ಎಂಕಲಿಗೆ ವಿಜಯ ಆನಂದ ಆಂಡ ಈರೆನ ಪಿರ ಬತ್ತದು ಈರ್ನ ದರ್ಶನ ಮಲ್ಪೆದ ಪಂಡೆಗೆ ಅಂಚನೆ ಆರೆ ಗದೆಟ್ಟು ಹಾಕದು ಮಲ್ತನಂಚಿತ್ತನ ಗದಾ ತೀರ್ಥಲ ಸಾಕ್ಷಿ ಆದುಂಡು. ಅಂಚನೆ ಕಲಿಯುಗಕ್ಕು ಬಣ್ಣಗ ಕರಿಂಜೆ ಪನ್ಪುನಂಚಿತ್ತನ ಮಗನೊಟ್ಟಿಗೆ ಒಂಜಿ ಕಿರಾತ ವಂಶ ಪಂಡ ಇತ್ತೆ ಮೇತಿ ವಂಶ ಅಂದ್ ಪನ್ಪನಮ ಆ ವಂಶದಕ್ಕಲು ಬತ್ತದು ಈ ನರೆನು ಒಕ್ಕುನಗ ಆ ನೆತ್ತೆರ ಬತ್ತನಿಗೆ ಅಂಚ ಓಮಗ ಕರಿಂಜ ಅಂದ್ ಪನ್ನಗ ಒಂದು ಕಾರಿಂಜ ಅಂದ ಅಂಡ್ ಪನ್ಪುನ ಹಿನ್ನೆಲೆ ಅಂಚ ಅದು ಬೇತೆ ಬೇತೆ ಯುಗೊಟ್ಟು ಬೇತೆ ಬೇತೆ ಚರಿತ್ರೆನು ಪಡೆಯಿನಂಚಿತ್ನ ಪವಿತ್ರವಾಯಿನ ಕ್ಷೇತ್ರ ನೆಕ್ಕು ದುಂಬೆಂದು ಲೋಕಮಾನ್ಯ ಆವಡಿತ್ತಿಡು ದಾಯ ಆಯಿಜಿಂದ ಕೆಂಡ ಒಂಜನೇ ಪ್ರಚಾರದ ಕೊರತೆ ಇಪ್ಪು, ಜನಕ್ಕಳು ತೆರಿಯೊನ್ನ ಕೊರತೆ ಇಪ್ಪು. ಪ್ರಾಕೃತಿಕ ತಾಣವಾದ ಇತ್ತೆ ಓಡೆ ಒಡಗ ಪೋಪೇರು ಖಾಲಿ ಒಂಜಿ ಮೈಂದದ ತೊಡ್ರೆ ಮುಳ್ಪಬೋದು ಶಿವಲಿಂಗದ ಮಿತ್ತು ಉಂತುಂದಾಂಡ ಸುತ್ತ ತೋಡುಂದಾನ ಅದ್ಭುತವಾಯಿನ ಪ್ರಕೃತಿ ಮನೋಹರವಾಯಿನ ದೃಶ್ಯ ತಿಕ್ಕುಂಡು. ಆ ಲೆಕ್ಕಡು ಒಂಜಿ ಪ್ರವಾಸಿ ತಾಣಲ ಅಂದು, ಪುಣ್ಯಕ್ಷೇತ್ರಲ ಅಂದು, ಮಾತ್ರ ತೀರ್ಥಕ್ಷೇತ್ರಲ ಅಂದು ಇಂಚಿತ್ರ ವಿಶೇಷಾನುಗ್ರಹ ಕೊರ್ಪುನ ಚಿತ್ರ ಕ್ಷೇತ್ರ ಒಂದು. ಮೂಲು ಭೀಮ ನಿರ್ಮಿತ ಸರೋವರನೇ ಇಪ್ಪನು ಭೀಮನ ಅಮಾವಾಸ್ಯೆ ಪಂಡ ಕಾರಿಂಜಡ್ದೇ ಶುರುವಾತನು ಪನ್ಪಿನ ಒಂಜಿ ಕಲ್ಪನೆಲ ಉಂಡು. ದಯ ಪಂಡ ಭೀಮೆ ಆಡಿದ ಅಮಾವಾಸ್ಯದ ದಿನೊತ್ತಾನಿಯೇ ಈ ಗದಾ ತೀರ್ಥ ಪನ್ಪನ ಕೆರೆನು ಭಕ್ತ ಸಮಾಜಗು ಮೀದ್ ಒವ್ವೇ ಪಾಪ ಇತ್ತುಂಡಲ ಪರಿಹಾರ ಅವರೆ ದೇವೆರ್ನ ಸಂಕಲ್ಪ ಕನಸುಡು ಬತ್ತದು ಭೀಮಡ ಪನ್ನಿಡ್ದವರ ಭೀಮೆ ಸ್ವತಃ ಗದಾ ತೀರ್ಥನು ಮಲ್ತದು ಸ್ವತಃ ಕೈಲಾಸದ ವಾ ಪುಣ್ಯ ಕೈಲಾಸಕ್ಕೆ ಬರ್ತಂಡ ವಾ ಪುಣ್ಯ ತಿಕ್ಕುಂಡ ಆ ಪುಣ್ಯ ಪೂರ ತಿಕ್ಕೊಂಡು ಪನ್ಪಿನ ಕಲ್ಪನೆ ಕಾರಿಂಜಡುಂಡು. ಅಂಚನೆ ಕಾರಿಂಜ ಪಂಡ ಬಾಕಿ ದೇವಸ್ಥಾನದ ಲೆಕ್ಕತ್ತು ಮಿತ್ತು ಬರ್ತದೆ ತೀರ್ಥ ಜಪ್ಪರೆ ಕಡಿಮೆ ಅಂಡಲ ಒಂಜಿ ಮಿತ್ತು ಬರ್ತಾರೆ ಒಂಜಿ ಗಂಟೆ ತೀರ್ಥ ಜಪ್ಪರೆ ಒಂಜಿ ಗಂಟೆ ಅಂಚನೆ ಒಂಜಿ ಮಧ್ಯಾಹ್ನ ಮುಟದ ಒಂಜಿ ಒಂದು ಬಾಕಿ ದೇವಸ್ಥಾನ ಅಂಡ ಒಂಜಿ 10 ನಿಮಿಷ ಉಲಾಯ್ಬೋದು ಪಿದಾಯಿ ದರ್ಶನ ಆದ ಪಿದಾಯಿ ಬರಲಿ. ಮೂಲ ಅಂಚೆ ಆಪುಜಿ ಮೂಲ ಪಾರ್ವತಿ ದೇವಸ್ಥಾನ ಬರಪುಂಡ ಒಂಜಿ ಆತ ನಡತೊಂಬರಡು ಪಾರ್ವತಿ ದೇವಸ್ಥಾನ ಹೊಡ್ದು ಪಿರ ಈಶ್ವರ ದೇವಸ್ಥಾನಕ್ಕೆ ಬರ್ತುನಂಡ ಕೂಡ ಒಂಜಿ ಒಂಜಿ ಗಂಟೆದ ಅಂದುಂಡು. ಅಂಚೆ ಹೊರ ಬೊಲ್ಪುಗು ಬತ್ತಂಡ ಮಧ್ಯಾಹ್ನ ಮುಟ ಆಪಿನ ಅಂಚಿನ ಒಂಜಿ ಒಂದು ಕರ್ಮ ನಿವಾರಣೆ ಆಪುಂಡು ಪನ್ಪಿನ ಕಲ್ಪನೆ ಉಂಡು. ಈ ಪರ್ಬೋಡು ದಾಂಪತ್ಯಗು ಬೋಡಾಪಿನ ಅಂಚಿತ್ನ ದಂಪತಿಲು ಬತ್ತದ ಮೀಪುನ ಅಂಚಿತ್ನ ಒಂಜಿ ವಿಶೇಷವಾಯಿನ ಒಂಜಿ ಸಮಾರಂಭ. ಅಂಚ ದಾಂಪತ್ಯ ಪಂಡಿಂದಾಂಡ ದಾಯಿಗ್ ದಾಂಪತ್ಯ ಮುಲ್ಪ ಪಂಡ ಬೇತೆಲ ಬೇತೆ ಬೇತೆ ಪರಕೆಲ್ಲ ಪಾರ್ವತಿ ಸ್ವಯಂವರ ಇಪ್ಪಾಡು ಶಯನ ಸೇವೆ ಇಪ್ಪಾಡು ಪಂಡ ದಂಪತಿಲೆಗ್ ಬೋಡಾಪುನ ಅಂಚಿತ್ನ ಒಂಜಿ ಸೇವೆಲು ಇನಿ ತಾಟಿ ತಮಾಸೆಡ್ಲ ಅಂಚೆನೆ ಈ ದಾಂಪತ್ಯಗು ಇನಿ ದಂಪತಿಲು ಪೊಸತ್ ಮದ್ಮೆ ಐನಿ ಅಕಲ್ ಬತ್ತದ ಮೀಯರಂದಿತ್ತಂದಾಂಡ ಅಕಲ್ನ ದಾಂಪತ್ಯ ಒಂದು ಸುಸ್ಥಿರ ಮತ್ತೆ ಸುದೀರ್ಘವಾದ ಇಪ್ಪುಂಡು ಒಂಜಿ ಕಲ್ಪನೆ ಉಂಡು. ದಾಯ ಪಂಡ ಈಶ್ವರ ಪಾರ್ವತಿ ಇಪ್ಪುನ ಅಂಚಿತ್ನ ಒಂಜಿ ಕ್ಷೇತ್ರ. ಈಶ್ವರ ಪಾರ್ವತಿ ಪಂಡ ಹಿಂದೂ ಧರ್ಮಡು ಒಂಜಿ ಆದರ್ಶ ದಂಪತಿಲು ಒಂದು ಪನೊಲಿ ಒಂದು ಶಯನ ಸೇವೆ ಪನ್ಪಿನ ಒಂಜಿ ಒಂಜಿ ಸೇವೆ ನೆಟ್ ಈಶ್ವರ ದೇವೆರ್ಲ ಪಾರ್ವತಿ ದೇವೆರ್ಲ ಒಂಜಿ ಭೇಟಿಯಾಪನ ಕಾಲೋಡು ಒಂಜಿ ದೇವೆರೆಗ್ ಸಂಕಲ್ಪ ಏರೆಗ್ ಮದಿಮೆ ಅತಂಡ ಪಾತೆರ ಕಥ ಬರ್ಪೂಜ ಅಂಚಿನಕ್ಲು ಎಂಕ್ಲೆಗ್ ಅತ ಒಂದು ಮದಿಮೆ ಆತನಕ್ಲ ಮಲ್ಪೊಲಿ ಅಕಲ್ನ ದುಂಬುದ ಜೀವನ ಜೋಕುಲಾವಡು ಅತಂಡ ದಾಂಪತ್ಯ ಕಲಹ ಇಂಚಿನ ಪುರ ಒಂದು ಬರಂದಿ ಲೇಖ ನಮ್ಮ ಸಂಕಲ್ಪ ಮಲ್ತದಲ ಮಲ್ಪೊಲಿ. ಅಂಡ ಹೆಚ್ಚಿಗೆ ಅದು ಮದಿಮೆ ಆಪಿನಕ್ಲು ಒಂಜಿ ಈ ಪರಕೇನ್ ಪನ್ಪೇರು ಯಾಂಕ್ ಇಂಚಿನ ಒಂಜಿ ಪೊದು ಬರೊಂದಿಜ್ಜಿ ಪೊದು ಆಣಂದ್ ಇತ್ತಂದ ಅಂಡ ಯಾನ್ ಶಯನ ಸೇವೆ ಮಲ್ಪವೆ.